ನಮಸ್ಕಾರ. ಸೊಲ್ಮೇಲು ಭಾನುಮತಿ ಶೆಟ್ಟಿ ಜರ್ಮನ್ ಹಿಡ್ದು ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಹಿಡ್ದು ನಾನು ಇನ್ನೇ ಪತ್ತೊಂದು ಬೈದೆ ನಿಕಲೆಗೆ ತೌತೆ ಕೊದ್ದೇಲು ಬೊಕ್ಕ ಕುಡು ಒಟ್ಟು ಗುಪ್ಪಾಡ್ದು ಆಯ್ಕೆ ಅಂಬಡೆ ಗುದ್ದದು ಪಾಡ್ಗ ಪಂಡದ್ದು ಒಂಜಿ ಅಂಬಡೆ ಮರಣ್ಣ ಒರಿದಿತ್ತು ನೀನ್ನ ಅಂಚ ಅಂಬಡೆ ಗುದ್ದು ಪಾಡ್ಗ ಪಂಡದ್ದು ಆಯ್ಕೆ ಪೂರ ಏಜೆಂಜಿನ ಬೋಡು ಪಂಡ್ತಾನು ಆಯ್ಕೆ ಬೋಡು ಕುಡು ಕುಡು ಓಡೆದ ಕುಡು ಯಾನ ಕೋಡೆ ನನೆತದೀತೆ ತೊಲೆ ಹಾಂ ಕೋಡೆ ನನೆತದೀತೆ ಒಂದು ಊರುಡ್ದು ಕಣ್ಣಿನ ಕುಡು ಆನಿ ಕುಡಿತ ಚಟ್ನಿ ಮಲ್ದಾಯ್ತ ಅವು ಆಯ್ತು ಉಂಡು ಒಂದು ನನ್ನಲ್ಲಿ ಒಂಚೂರು ಉಂಡು ಅಂದು ಒಂದು ನನೆತದೀದು ಪೊರ್ಲುಡು ತೆಗೆದು ಅವೆಂದೀತೆ ಬೊಕ್ಕ ಅವೇನು ಕುಕ್ಕರ್ಡು ಒಂದು ಮಲ್ಪೊಡು ಬೊಕ್ಕ ತೌತೆ ಒಂಜಿ ಎಲ್ಲಿ ತೌತೆ ಯಾವು ಎಂಕಲಿಗೆ ರಡ್ಡು ಜನ ಯಾನಿತ ಮಲ್ತು ತೋಜಂಡಲ್ಲ ತಿನ್ಪುನಿ ಎಂಕುಲೇತ ಅಂದು ಅವೇ ಒಂದು ಎಳ್ಳೆ ತಗೋತೆ ಒಂದು ಖುಷಿ ಆಗ್ಬಿಡು ಒಂದು ನಾನು ಗೊತ್ತುಂಡ ಎಂಕ್ ಆ ಊರ ತೂನಾಗ ಎಂಕ್ ಊರು ಡಿತ್ತಿನ ಲೆಕ್ಕನೇ ಆಪುಂಡು ಅನ್ನ ಅಂದು ತೊಲೆ ಅವೇ ಬೊಕ್ಕ ಐಕ್ ಎಂಚಿನ ಬೋರ್ಡು ಪನ್ಪೆ ಅಂತ ತೋಲೆ ನಿಕಲು ನಾನು ಐಕ್ ಒಂದು ಪೂರ ಬರೆಯುತ್ತೆ ಒಂದೇಟು ಏಪಲ ಬರೆಯಬೇಕ ಅಂಚೆನೆ ಕೊಡು ಬೋರ್ಡು ತವತೆ ಬೋರ್ಡು ಒಂಚೂರು ತಾರೈ ಪಿರಿಯದ್ ಒಂದು ಪಾಡು ಎನಕ ಒಂದೇಟು ಗ್ರೈಂಡರ್ಡ್ ಕಡೆವೆ ಐಕತ್ರ ಬೊಕ್ಕ ಒಂಚೂರು ಕೊತ್ತಂಬರಿ ತಂದೆ ಒಂಜಿ ಚಮಚ ಅರ್ಧ ಚಮಚ ಜೀರಿಗೆ ಬೊಕ್ಕ ಒಂಜಿ ಅರ್ಧ ಚಮಚ ಉರ್ದುದ ಬೇಳೆ ಬೊಕ್ಕ ಒಂಜಿ ಚಮಚ ಮುಕ್ಕಾಲು ಚಮಚ ಅರಿ ಪಂಡ ಅವು ಪೊತ್ತು ದೀತಿನ ಅಂಡಲ ಐದು ಬೊಕ್ಕ ಉಪ್ಪು ಬೋಡತೆ ಉಪ್ಪು ಅಂತ ಬೊಕ್ಕ ಒಂದೊಂಜಿ ನಾಲು ಮುಂಚಿ ಬೊಕ್ಕ ಉರುಟಿದ ಮುಂಚಿಲ ಗೆತೊನ್ವೆ ಯಾನು ಒಂದು ನಿಮಿಷ ಒಂದೇಟು ಮೂಜಿ ಬೆಡಗಿ ಪಂಡ ಊರ್ದ ಮುಂಚಿ ಬೊಕ್ಕೊಂಜಿ ಮೂಜಿ ಉರುಟದ ಮುಂಚಿ ಬೊಕ್ಕ ಏಪಲ ಕಾಯಿ ಕಜಿ ಪ್ಲೇಗ ಆತು ಮತ್ತು ಖಾರ ಒಡಪಂದು ಇಜ್ಜತ ಬೊಕ್ಕೊಂಜಿ ಮೂಜಿ ಬೆಳ್ಳುಳ್ಳಿಗೆ ತೊಂದೆ ಅಂದು ಬೊಕ್ಕ ಅವು ಅಂದು ಬೊಕ್ಕ ಒಂಜಿ ತುಂಡ್ಯಾನ ಒಂದು ಅರ್ಶಿನ ಪಂಡ ಮಂಜೋಲು ಉಂದೆಗೆ ತೊಂದೆ ಅವು ಒಂದು ಪಜ್ಜಿ ಅಂದು ಈ ಸತಿ ತೂಕ ಪಂದು ಒಂದು ಬೋರ್ಡ್ ಹಾಕೊಂಡು ನಾಲ್ ಬೆಳ್ಳುಳ್ಳಿ ಪಾಡ್ಗ ಬೊಕ್ಕ ಒಂದು ಬೇವು ಸೊಪ್ಪು ಬೊಕ್ಕ ಒಂದು ಒಂಜಿ ಅಂಬಡೆ ಉಂಡು ಅವೇನು ಬೊಕ್ಕ ಗುದ್ದದು ಪಾಡೋಡು ನಾನು ಪುಳಿ ಪಾಡುಜಿ ಅಂದು ಒಂದು ಉಪ್ಪುಲ ಬೊಕ್ಕ ಒಂಜಿ ಚೂರು ಬೆಲ್ಲ ತೊಲೆ ಒಂಜಿ ಚೂರು ಬೆಲ್ಲ ಬೊಕ್ಕ ನೆಸಲೆಗ ಆನು ಒಂತೆ ಉರ್ದ ಬೇಳೆ ಒಂಚೂರು ಸಾಸೆಮಿ ಬೊಕ್ಕ ಒಂದು ಮುಂಚಿ ಬೊಕ್ಕ ಒಂಚೂರು ಹಿಂಗೆ ಬೊಕ್ಕ ಬೇವು ಸೊಪ್ಪು ಬೊಕ್ಕ ತುಲೆ ಒಂದು ನಾನು ಊರುಡ್ಲು ಕಂತೀನಿ ಕಲ್ಲು ಒಂದು ಮಲ್ತದು ಪಾಡ್ಗ ಪಂಡದು ನೆಸಲೆ ಪಾಡ್ನಾಗ
ಅಂಚ ಉರ್ದಲೆಕ್ಕ ಆಪುಜಿ ಅಂಡಲ ಯಾನು ಪ್ರಯತ್ನ ಮಲ್ಪ ಒಂಚೂರು ಉರ್ದಲೆಕ್ಕ ಮಲ್ಪುಗ ಪಂಡದು ಬೊಕ್ಕ ಒಂದೇಕಿತ್ತೆ ನೆಸಳೆ ಪಾಡ್ರೆ ಅಂತ ಎಣ್ಣೆ ಗೆತ್ತೊಂದು ಒಂದು ಪುದುಪೋಡು ಪೂರ ಒಂದು ಪೂರ ಐಕತ್ರ ಒಂಜಿ ಚೂ ಅಂತೆ ಒಂಜಿ ಅರ್ಧ ದೆಪ್ಪ ನೆಡ್ದು ಎಣ್ಣೆಯನ್ನು ಅಂದು ಅವು ತುಂಡು ಮಲ್ಪೊಡ್ಬೇಕ ಅಂಚ ಇಂದೈಟ್ ಇತ್ತೆ ಯಾನು ಅವನ ಒಂಚೂರು ಪೋದ್ಪೆ ಒಂದೇನು ಪೂರ ಒಂದು ನೆಸಳೆ ಬೊಕ್ಕ ಹಾಂ ಒಂದು ತೋಲೆ ಬೊಕ್ಕ ಒಂದು ತುಂಡು ಮಲ್ತದು ಎಲ್ಲೆಲ್ಲ ತುಂಡು ಅದಾತ ತುಂಡು ಮಲ್ತದು ಒಂದೇನು ಬೀಪಾವ ಬೇತನೆ ಬೀಪಾವೆ ಏನು ಪಕ್ಕ ಕುಡು ಪ್ರೆಷರ್ ಕುಕ್ಕರ್ ಪಾಡುವೆ ಪ್ರೆಷರ್ ಕುಕ್ಕರ್ ಪಾಡ್ದೆ ಅವು ಒಂಜೂರು ಎಂಜಿನ ಎದು ವಿಸಿಲ್ ಬೋಡು ತೂಕ ಅಂದಂದು ಅವು ಬೊಕ್ಕ ಬೇಯ್ಪಾಡು ಅದೇ ಕುಡು ಪಂಡ ಸಮ ಬೇಯೋಡು ತಿಳಿಯೈತೆ ಒಂದಾರು ತುಂಡು ಆಂಡಲ ಸಮ ಬೇಯೋಡು ಅವು ಎನ್ನ ಕಡೆನಾಗಂತೂ ಬೇಯ್ತು ಚಿಡಾರು ತಿನ್ಪುಜೇರು ಅದಂದು ಕೆಡ ಪೇರು ಅದೇ ಆತು ಕುಡು ಆತು ಅಂದತ್ತೆ ಎಂಕು ಖುಷಿ ಕೆಲವು ಸಂಗತಿಲುಂಡು ಅದೇ ಖುಷಿ ಆಯ್ತು ಎಂಕು ಖುಷಿ ಆಯ್ತು ಅಂದೊಂದು ಅವು ಬೊಕ್ಕ ಎಂಕು ನೋಡು ಬಾಲನೆ ತಿನ್ಪುಜೇರು ಬೆಂಡೆ ತಿನ್ಪುಜೇರು ಚೂರು ಚೂರು ಮಲ್ದು ತಿನ್ಪದಿತ್ತೆ ಅಂದು ಇತ್ತೆ ಅಭ್ಯಾಸ ಆತುಂಡು ಮಾಮಿ ಕೆಂಡ ಬಂದ್ಮೇಲೆ ಹಾನ್ಕು ಎನ್ನಡ ಪುನಃ ತಿಂತಿಜೆ ಅವು ಅವೇ ಪಂಡ್ಬಿನಾತ ಪೂರ ಮನುಷ್ಯ ಬದಲಾಪು ಅಂಚ ಇತ್ತೆ ಯಾನು ಒಂದೇನು ಪೂರ ಒಂಚೂರು ಐತೆ ಬೆಪ್ಪೇನು ಒಂದು ಪುರಾಣಿ ಒಂಜಿ ಎಲ್ಲೆ ಕಂದಿನಿ ಒಂದೇಕು ಪೂರ ಈ ಸಾಸೇಜ್ ಪೂರ ಒಂದು ಮಲ್ಪೆ ಅಂಡಲ ಯಾರು ನೆಟ್ಟೆ ಮಲ್ಪೆ ಉರ್ದು ಪಾಡ್ವೆ ಬೊಕ್ಕ ಜೀರಿಗೆ ಪಾಡುವೆ ಎಣ್ಣೆ ಕೊದ್ದಿಳು ಅಂಡಲ ಯಾರು ಅಂಚನೆ ಮುಲ್ಪ ಬೇಗ ಆಪುಂಡು ಅಂಚ ಐಕ ಹತ್ರ ಒಂದು ಪೂರ ಪಾಡ್ಗ ಒಂದು ಪೂರ ಒಟ್ಟುಗು ಕಡೆ ಇರತ್ತ ಐಕ ಹತ್ರ ಅಕ್ಕ ಬೆಳ್ಳುಳ್ಳಿದ ಒಂಜಿ ಅವು ಬೊಕ್ಕ ಒಂದೇಕು ನೆಸಲೆದು ಒಂದು ರಡ್ಡು ಪಾಡ್ಗ ಬೊಕ್ಕ ಒಂಚೂರು ಬೇವು ಸೊಪ್ಪುಲ ಪಾಡ್ಗ ಐಕೆ ಆಯ್ತು ಮತ್ತು ಒಂದು ಮಲ್ತದ್ದು ಪೊತ್ತದು ಬೊಕ್ಕ ತಾರ ಹಾಂ ಪೂರ ಪೊತ್ತದು ಅವು ಎಂಚಿನ ಗೊತ್ತುಂಡ ಒಂದು ತುಲೆ ಒಂದು ಗರ ಅವಳು ಪಂಡ ಕೊದ್ದೇಲು ಪಂಡ ಒಂಥರ ಗರ ತಾರೆಲ್ಲ ಹೆಚ್ಚ ಪಾಡ್ರೆ ಹೆಚ್ಚು ಯಾನು ಹೆಣ್ಣು ಮಲ್ಪನ ಲೆಕ್ಕ ಮಲ್ಪೆ ಪಂಚತನೆ ಕಲೆಗೆ ಯಾನು ಶುರುಟು ತೌತೆ ಕೊದ್ದೇಲೆ ಕಲ್ದಿನಿ ಬಂಡದು ಅಂಡ ತಾರೆ ಪಾಡ್ದು ಮುಂಚಿ ಪಾಡ್ದು ಕಲ್ದಿನಿ ನಾನು ಅಂಡ ಎನಿ ತಾರೆ ಪಾಡ್ದು ಮಲ್ಪಗ ಯಾನು ನೀನು ಬೆಚ್ಚ ಮಲ್ಪ ಯಾನತ್ತೆ ಒಂದು ಕುಡು ತೆಗೆದು ನೀನು ಅಡೆಗೆ ಬೇಯ್ಪಾಗ ನೀನು ತೌತೇನು ಇತ್ತೆ ತೌತೇನು ಚೂಂಡು ಇಂಕ ತೌತೆ ಉಂಡತ್ತ ಮಸ್ತ್ ಮಲ್ಲ ಗಡಿ ಹಾಂ ಗಡಿ ತಿನ್ಪುಜಿ ಇಂಕ ಎನ್ನ ಚಿಕ್ಕಮ್ಮನಕುಲು ಪೂರ ಯಾನ್ ಪೋನಾಗ ಎನ್ನ ತಿದ್ದಿನ ಜೋಕುಲು ಪೂರ ಮಲ್ಲ ತೌತದ ಗಡಿ ಅನ್ನಂತ ಅಗಲಿಗೆ ತುಂಬ ಓಕೆ ನಡ ಯಾನ್ ಫೋನ್ ಉಂಡದ ಪೂರ ಮಲ್ಪುನು ಓ ಬಾನುಗು ಒಂದು ಎಡ್ಡೆ ಬಾನುಗು ಅವು ಎಡ್ಡೆ ಅವು ಒಂಜಿ ಯಾನು ಒರ್ತಿ ಅಂಡಲ ಒಂಜಿ ಪುಣ್ಯ ಮಲ್ದೆ ಎಂಕ್ ಎನ್ನ ತಿದ್ದಿನ ಜೋಕುಲು ನನ್ನ ಇಲ್ಲಾಡ್ಲ ಅಂಚೆನೆ ಮಸ್ತ್ ಮೋಕೆ ಮಲ್ಪೇರು ಅವೇ ಒಂಜಿ ಕೆಲಸದ ಒಬ್ಬರ ಪುಣ್ಯ ಬಿಡತ್ತ ಒರ್ತಿ ಅಂಡಲ ಯಾನಿತ್ತ ಒಂದೇನು ತುಲೆ ಯಾನಿಗೆ ಒಂದು ತೋಜನತೆ ಮುಂದೇನು ಉಂಡದ ಒಂದು ಮತ್ತು ಮಲ್ಲ ಮಲ್ಪೆ ಗಡಿ ಒಂದೇನತ್ತೆ ಪಾಡ್ಕ ಕೈ ಪಂಡ ಹತ್ತಿ ಪಂಡು ತುಪ್ಪೇನು ಅಂಡ ಕೆಲಸದ ಕೈ ಬೇತಂಡು ಬಂಗಾವು ಒಂಚೂರು ಕಾಯಿ ಪಂಡು ಐಕತ್ರ ಆಯ್ತು ಪೂರ ದೆಪ್ಪುಗ ಒಂದು ಹೆಚ್ಚತ್ತ ಅಂಡಲ ಕಾಯಿ ಪಕ್ಕಡೆ ಇಡೀ ಪೂರ ಕಚ್ಪೆ ಹಳವು
तुला येते तुम्हाला गडी मल्ले इंक गडी मल्लाने बोर्ड निकलेगे बोड़ा रेख मल्तोंडे बक उन्हें चूर नीर पाड्द यानी बेयपावे ಅದಕ್ಕೆ ఒక ಒಂದು ಕೋಜವ ನಿಕಲೆ ಉನ್ನತ್ತೆ ಯಾನು ನೀನು ಹೊತ್ತದ್ದು ಒಂಚೂರು ಪಂಡ ಅಡೆಗೆ ಬೆಚ್ಚ ಪಾಡ್ರೆ ಬಲ್ಲಿ ಪಲ ಮಿಕ್ಸಿಗೆ ನಿಕಲೆಗೆಲ್ಲ ಗೊತ್ತುಂಡಾತ ಅಂದು ಬೆಚ್ಚ ಪಾಡ್ರೆ ಬಲ್ಲಿ ಉನ್ನೇನು ಯಾನಿತ್ತೆ ಮಿಕ್ಸಿಗೆ ಪಾಡ್ದು ಅವೇನು ಒಂತೆ ಗರ ಗರ ಕಡೆವೆ ಅವೇ ಏನಿತ್ತೆ ಒಂದು ತವತೆ ಬೇಯ್ಪಾರ ನೀರಿಗೆ ತೊಂಡೆ ಯಾನು ಐಕ್ ಉಪ್ಪುಲ ಐಕೆ ಪಾಡುವೆ ಪಾಡ್ಕ ಬೊಕ್ಕ ಈ ಒಂದು ತವತೆದ ಒಂದೇನಿತ್ತೆ ನಿರ್ಮಲ ಮಲ್ತದ್ದು ದೀತೆ ಯಾನು ಅವೇನಿತ್ತೆ ತವತೆ ಪಾಡ್ಕ ತವತೆ ಪಾಡ್ದು ಒಂದೇನು ಯಾನು ಬೈಪಾವೆ ಏನಂಚಿತ್ತು ದಿಕ್ಕೆರಡು ಬೇಯ್ಪಾವ ಅப்புறம் ತೋಡ್ ಪಂದಿಜ್ಜತ್ತ ఒక ಬೇಯ್ಪಾನಾಗ ಒಂಜಿ ಹೆಚ್ಚೆ ಬರ್ತು ಹೆಚ್ಚೆ ಬೇಯ್ಪಾರೆ ಬರಲಿ ಬಟ್ ಒಂಚೂರು ಒಂದು ಅವು ನಾನಾಗ ಬೇಯ್ನಾಗ ಚೂರು ಬೇಯ್ನಾಗ ಒಂದು ಮಾಡ್ಬೋದು ಯಾಕೆನ ಅಂಬಡೆಲ್ಲ ಪಾಡುವೆ ತೊಲೆ ಗುದ್ದು ದೀತಿನ ಅಂಬಡೆ ಅಂಬಡೆ ಅಯ್ಯಲ್ಲ ಅಂಬಡೆ ಅವೇ ಏನಂಚೂರು ಅವು ಬೆಲ್ಲೆಲ್ಲ ನೆಕ್ಕೆ ಪಾಡ್ಗ ಉಪ್ಪು ಬೇಯ್ನಾಗ ಪೂರ ಒಂಚೂರು ಒಂದು ಹಾಕ್ಬಿಟ್ಟು ನೀನು ಬೇಯ್ಪಾವಿರುತ್ತೆ ನಾವೇ ಇನಿ ಕತ್ತಲೆ ಕತ್ತಲೆ ಅಂಚದು ಸ್ವಲ್ಪ ಇಜ್ಜಿ ಪೂರ ಲೈಟ್ ಪೂರ ಪಾಡು ಹಾಕ್ಬಿಟ್ಟು ಅಂದ ತುಲೆ ಒಂದು ಇದು ಗರ ಗರ ಪಂಡ ಇತ್ತು ಪಂಡ ಇದು ಸಣ್ಣ ಪಂಡ ಪರಿಮಳ ಪರಿಮಳ ಪಂಡ എനിക്ക് തോർത്ത വേള ഒന്ന് മലത്ത് പാട്ടുണ്ട് ഒക്കെ വെച്ചൊരു അരി പാടുണ്ട് എന്താ ഓ ലായ കാപ്പിട്ട് ಒಂದು ಮಾತ ಬೇಯಾಡು ಮಾತ ಒಟ್ಟಿಗೂ ಮಾತ ಮಲ್ಪುಗ ನನ್ನ ನಿಕಲೆಗೆ ಮರಣಿಯಾನ ಒಂದು ತೋಜಿ ಜೊತೆ ಒಂದು ತವತೆ ಬೇಯ್ತುಂಡು ತವತೆ ಇದು ಯಾವ ತೊಕ್ಕ ನನ್ನ ಕುಡ್ಪಾಡ್ದು ಕೂಡ ಒಂದು ಮಲ್ಕೊಂಡು ಅಂಚದ್ದು ಪದ ಬೇಯ್ತುಂಡು ಕುಡು ನನ್ನ ಒಂದು ಆಯ್ತು ಯಾನಿತ್ತು ಉನ್ನೇನು ಜಾಗ್ರತೆ ಪಾಡ್ರೆ ಮಲ್ಲ ಬಾಜೆ ಪಾಡ್ರೆ ನೆಕ್ಸ್ಟ್ ಬೇಯ್ಪಾಡು ಅಂದಾಜು ಆಯ್ತು ಅವೇ ಪಾಡಿ ಸೊ ಕುಡುತ್ತಲೆ ಬೇಯ್ತಂಡು ಒಂಚಿ 7 ವಿಸಿಲಾಂಡು ಅಂಡು ಅಂಡ ಕೋಡೆ ನನ್ನೆತ್ತ ದೀತೆ ಕೂಡ ಬೇಯ್ಪಾಯ ಯಾವ ಹೆಂಗದಾಳ ಇದ್ದಿ ಅರೆಗೆ ಮಾತ್ರ ಅಂಡ ಬೇಯೋಡು ಟಮಾಟ ಮತ್ತು ಯಾನು ಉಮ್ಮಟ ಒಂತೆ ಕುಡುನು ಐಕ್ ಪಾಡ್ವೆ
ಒಂತೆ ದೀಪೆಯಾನು ಒಂದು ಕುರ್ತ ಸಾರು ಮಲ್ಪಗ ವಿತ್ಯಾವು ತೇಯಾನು ಒಂದು ಕಡೆ ದೀತಿನೇನು ಐಕ ಪಾಡ್ವೇನು ಚೂರು ನೀರು ಪಾಡ್ಕ ಕೈದು ಮಲ್ಲ ಕಾವಲಿ ಒಂದು ಕೈಲು ಓಲ ಇಚ್ಚಿ ನಮ್ಮ ಕೈಲು ಕೈ ಉಂಡತ್ತ ಆಯ್ತಾತು ಮಲ್ಲ ಕೈಲು ಓಲ ಇಚ್ಚಿ ಚೂರು ನಾನು ಒಂದು ಚೂರು ಪಾಡುವೆ ಕೊದ್ದಾಡು ಒಂದು ಚೂರು ಹೇಗೆ ಒಂಚೂರು ನೋಡು ಏನು ತುಪ್ಪ ಆಯ್ತಾ ಕುಡಿದು ನೆಕ್ಕು ಪಾಡ್ಬೇಕು ಇದು ಉಪ್ಪಾಡು ಒಂಚೂರು ಕುಡ್ತ ಸಾರಿಗೆ ಒಂದು ಇತ್ತೆ ಯಾನು ಬಿಟ್ಟು ಎಣ್ಣೆಗೆ ತಂದೆ ಅಲ್ಲೇ ಅವು ಆಯ್ತಾ ಅವೇನಿತ್ತೆ ಎಣ್ಣೆ ಪಾಡಿ ಒಂದು ಬೆಚ್ಚ ಆವಡು ಅಂತೆ ಇನ್ನೊಂಚೂರು ಉಪ್ಪು ತುಪ್ಪೆ ಒಂಚೂರು ಪುಳಿಲ ಪಾಡೋಡು ಒಂಚೂರು ಉಪ್ಪುಲ ಪಾಡು ഞാനൊരു പുളി തനീർ പാടുവേ പണ്ടേക്ക് കടയാൻ വേണ്ട ഈത്തിയാവോ ഒക്കെ അഞ്ചൂറ് ഉപ്പ് പാടുക ಅರ್ಧ ಚಮಚ ಪಾಡುವೆ ಬೊಕ್ಕ ತುಕ ನಾನು ಪಂಡ ಅಂಬಡೆ ಅವು ಕಂದಿನ ಇತ್ತಿನದ ಅವಿಂದ ಆಯ್ತು ಕಡೆ ನಾನು ಹಾಳು ಆಡ್ಕೋಪನು ಕಡೆ ಆಯ್ತು ಅವೇನು ತೊಲೆತ್ತೆ ಒಂದು ಎಣ್ಣೆ ಕಾಯಿನಾಗ ನಾನು ಒಂದು ಪೂರ ಪಾಡುವೆ ಒಂದು ಉದ್ದಬೇಳೆ ಸಾಸೆಮಿ ಇಂಗು ಒಂಜಿ ಒಂದಿನೊಂಚೂರು ಮಲ್ಪುಗ ಪಕ್ಕ ಒಂಚೂರು ಈಪುನು ಬೇಗ ಕೆಲವೊಂದು ತೌತದಂತೆ ತೌತೆಲ್ಲ ಕುಡುಲ ರೆಡ್ಲ ಕೊದ್ದೊಂದುಂಡು ಪಟ್ಟ ಪಟ್ಟ ಬಂಡು ಒಂದೇನು ಏನಿತ್ತೆ ಬೇಕು ಪಾಡ್ವೆ
ತಾತ ಸೌಂಡ್ ಕೂಲ್ ಆಯ್ತು ಸೊ ತೆದಾದ ಮಲ್ಪಯಾನು ತುನೆ ಒಂದು ಕಲ್ಲದ ನಿಸಲ ಬಾಡ್ಗತ ನಮ್ಮ ಕಲ್ಲು ಚೂರು ಎಣ್ಣೆ ಉಂಟು ಪಟ್ಟ ಪಟ್ಟ ಹಾಕ್ತದೆ ಹೊಡೆದಿರ್ತೀನಿ ಕೂಡ ಕಲ್ಲುಪುಡಿ ಎತ್ತುಡೆಯಾನು ಏನಂತೇಳಿ ಒಳ್ಳುಳ್ಳಿಡು ಕಲ್ಲಾಯಿ ತೊಲೆ ಇಡುತ್ತೆ ಊರು ಬೇತನ ಮನೆ ಮಲ್ಪರು ಯಾನಂಜಿ ತುಪ್ಪು ಎಲ್ಲ ಮಲ್ಪಗ ಒಂದು ಹೋಗೋದಾಗ್ಬೋದು ಅವೇ ಅದು ತೆಪ್ಪುಗವಕ್ಕ ಅವೇ Tole kallı depoyana kallı üstünde ನಂಚಿ ಬಗಡಿಗೆತ್ತನೆ ಒಂದು ತವತೆ ಗೊತ್ತಿಲ್ಲ ಅಂಡ್ ತವತೆಲ್ಲ ಕುಡುಲ ಅಮ್ಮಡೆ ಪಾಡ್ ತುಲೆ ನಮ್ಮ ಇಂಚನೆಲ್ಲ ಅಟಿಗೆ ಮಲ್ತಂಡ ಒಂಜಿ ಎಡ್ಡಂಡ ಮಕ್ಕಳ ಖುಷಿ ಆಯ್ತ ಅಂಚೆನೆ ನಿಕುಲ್ಲ ಮಲ್ಪುಲೆ ಅಟಿಲ್ ತವತೆ ಇಕ್ಕೊಂಡೈತೆ ಪರ ಹೊರಡು ಪುರ ಚೋಕ್ಲೆ ಕುಡು ಕುಡಿ ಜಿಡ ಆವಡೆ ಬಾಡ್ಲೆ ನಿಗುಲು ಅಂದ ಕುಡಿತ ಬದಾದ ಆವಡೆ ಇದಾಪನು ಅವು ಆವಡೆ ಪಂದಾಲ ಇಜ್ಜಿ ಎನ್ನಿತ್ತೆ ಒಂದು ಎಕ್ಕೊಂಚೂರು ಪಾಡ್ದು ಹೊರ್ಲು ಮಾಡ್ತದೆ ಮಕ್ಕಳಿಗೆ ತೋಜ ಹೊಡತ ಅವೇ ಪುಲೆ ಇಂಜನೆ ಮಲ್ಪುಲೆ ಜಾಗ್ರತೆ ಅಪ್ಪ ಅಂದ ಒಂದು ಒಂದೇತಾ ತಾವತೆ ಕೊದ್ದೆಲು ಕೊಡ್ತಾ ಒಟ್ಟಗು ಅಮ್ಮಡೆ ಪಾಡ್ದು ಜರ್ಮನಿಡ್ ಬಾನುನ ಅಟೆಲೆ ಜರ್ಮನಿಡ್ ಭಾನುಮತಿ ಶೆಟ್ಟೀಸ್ ಕಿಚನ್ ತೂಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಪಾಡ್ಲೆ ಎಡ್ಡ ಕಮೆಂಟ್ ಪಾಡ್ಲೆ ಅಂದಂದ ಒಕ್ಕ ಡಿಸ್ಲೈಕ್ ಮಲ್ಪನಾಗ ಅದರಿಂದ ಮಲ್ಪುಲೆ ಎಂಚಿನ ಕುಪ್ಪಂಡು ಬರಲ್ಲ ನೀವು ಅದಾಗ ಯಾರು ಪನ್ಪೆ ಹಾಂ ಅಂಚತ್ತ ಇಂಚ ಓಕೆ ಅವೇ ಓಕೆ ಅತ್ತು ಅವೇ ಒಂದು ಬರ್ಪೆ ನನ್ನ ತಿಕ್ಕಗ ನನ್ನೊಂದು ವಿಡಿಯೋಡು ಭಾನುಮತಿ ಶೆಟ್ಟಿ ನಿಖಲ್ನ ಮೋಕೆದ ಸರ್ವೆ